ಒರ್ತಿ ಬಿದಡಿಯಲ್ಲಿ ಮಲೆ ಪೋನ ಪೆಲಕ್ಕೈ ಪೂ ಕರ್ನಾಟಕ ಸಂಪರ್ಕದ ಅಂಚಿ ಪೋಣ ಕರ್ನಾಟಕ, ಇಂಚಿ ಬರ್ತನ ಕೇರಳ. ಕ್ಲೀನಿಂಗ್ ಕ್ಲೀನಿಂಗ್ ಅವನು ಕಾರ್ ಮಗ ಚುಚ್ಚು. ಒರ್ತಿ ಬಿದಡಿಯಲ್ಲಿ ಮಲೆ ಪೋನ ಪೆಲಕ್ಕೈ ಪೂರ ಕೊರುಡಾವ ಪಡ್ದ ಪೂರ ತಿತ್ತು ನೋಪುನಿ. ಹಾಯ್ ಫ್ರೆಂಡ್ಸ್, ತುಲೆ ಅಗೇಲ್ದ ಮನದನಿ ಮತ್ತೆ ಮಧ್ಯಾಹ್ನ ಮನಸ್ಸಂದು ಪೋಲಿ ಅಂದ ಕೇನು ಜಾಲ ತುಲೆ ಪೋಪುನಿ ಪೋನಾಗ ಅಂಚನೆ ಮ್ಯಾರೇಜ್ ಪೂರ ಕಟ್ಟೊಂದು ಹೋಪುನಿ ಅವ. ದಿನ ಇಟ್ಲುಂಡು ಎದುರ್ದೈತಂದು ತಿರ್ತೋ ಪರೀಕ್ಷೆ ಡಾವೆ ಅಲ್ಲ ಪೂರ ಹೆಂಗ ನೆಟ್ಟು ಬರ್ತೀರಾ ಪೂಜಿ ಬಾಳೆಲ್ಲ ಹಾಕೊಂಡು. ಎಂಕ್ಲಂಚ ಬೀಲ್ ಕೊಡಿಯರೆ ಪೋಪುನೆ, ಬೀಲ್ ಕೊಡ್ರೆ ದಾದಾ, ಬೀಲ್ ಕೊಡಿಯರೆ ಪೋಪುನ ಸೆಂಡಪ್ಪು ಬೀಲ್ ಕೊಡ್ರೆ ಪೋಂದುಲ್ಲ ಅಮ್ಮ. ಇಂದು ಜೋಕ್ಲೇನು ಸೊಂಟಾಡ್ದು ಒಂದಂಚ ಪೆಲಕ್ಕಾಯಿಂದಿ ಒಂದಲ್ಲ ಬುಕ್ ಕೊಡ್ತೀವಿ ಹತ್ತೀರ ನಾ ಕಜ್ಜಿ ಕರಿಂಚಿದ್ದೀನಿ ಅವಲ್ಪ. ಯಾರ ಫೋಟೋ ಶೂಟ್ ಬೆಲಕಾಯಿ ಬತ್ತೊಂದು ಮತ್ತು ಜಾಲಿ ಗೊತ್ತುಂಡ, ಫುಲ್ ಜಾಲಿ ಐತೆ ಲೀಶ, ಫುಲ್ ಜಾಲಿ ಅತ್ತೆ. ಒಬ್ಬ ಮಗೇದ್ರ ಭಯಂಕರ ಮಾರ್ರೆ. ರಿಕ್ಷಾ ಡೋಪಾಲಿಗೆ ಉಚ್ಚರ್ ಪೂಜಾಲು ಬರ್ತದ. ಬಾಯ್ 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 ಬಾಯ್. ನೀ ಗೋಧಿ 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 ಉಂಡವು ಕೊಂತಾರ. ಹಾಂ, ಬಾಯ್ ಬಾಯ್. ಅಮ್ಮಗ ಬಚ್ಚುಂದು ತಾನೇ ಒಬ್ಬನೇ ಚಪ್ಪಲಿ ಇಜ್ಜಿಂದಾತೆ. ಸ್ಕೂಟಿ ಹಾಂ ಪೂರ ಪೋಯರೆ ನಮ್ಮನೆ ನಾನು ಇಲ್ಲಲ್ದಕ್ಲಿ ತೂಕ. ನೆಕ್ಸ್ಟ್ ದಾದವರ ಆಪುಂದು ನಿಕ್ಲಾಟಿಗೆಲ್ಲ ಶೇರ್ ಮನ್ಪೆ ಫ್ರೆಂಡ್ಸ್. ವಿಡಿಯೋ ಇಂಚಿಲ ಅಪ್ಲೋಡ್ ಆಂದಿಜ್ಜಾವ, ಎಡಿಟೇ ಆತಿಜಿ, ಬಿಸಿ ಇತ್ತೇನ. ತುಲಿ ನಮ್ಮ ಅಂಬಾನ್ ತುಪ್ಪರ ಏ ಕಿದೆ ನಾಲ್ಪೆತ್ತಲು ತಾನೇ ತಾವು. ಹ್ಞೂ ಹಾಂ, ಲಿಶುನ ಪೂಮ ಸೊಪ್ಪು. ಪೋರ್ಕ್ ಪೋರ್ಕ್ ಪಿಗ್. ಕೋರಿ. ಕಾಡು ದನ್ವನ. ಎಂಕ್ಲೆತೆ ವಯ್ಯಗ್ ಸುದೆತ್ ಅಂಚಿ ಎದುರು ಪೋಯೆರ್ ಮುಲ್ ಸೆಡ್ಲುಲ ಬರೊಂದುಂಡು. ಪೋಡಿಗೆ ಎಂಕ್ ವೀಡಿಯೋ ಮಲ್ಪೆರೆ ಪಂಡ ದಾದ ಗೊತ್ತುಂಡ, ಸೆಡ್ಲು ಬನ್ನಗ ಮೊಬೈಲ್ ಬತ್ತಿಯರ್ನಿ ಪೋಡಿಗೆ ಅಪ್ಪನ ಸೆಡ್ಲು ಅಲಂಬು ಮೂಡಿಯರೆ ಬೋರ್ನಿನ್ ಪನೊಂದುಲ್ಲೆರ್ ಅಂಚ. ಡೋನಿಲ ಅರ್ಪೆ ಡೋನಿಲ ಬಾರಿ ಬೇಜಾರಡು ಉಳ್ಳೇರು ಆರ್ನ ರೀ ಬತ್ತೀಜೆರುದು ರೀನ್ ಲೆತ್ತೊಂದುಲ್ಲೆರ್ ರೀ ಬನ್ ರೀನ್ ನಾನೊಂಚಿ ಮಲ್ಲ ಕೊಡೆದೆ ತಂದೆ. ಇಂಚ ಮುಗ್ಗಲ ತಂತುಲೆ ಅಂತುಲೆ ಒಂಜಿ ಬಜ್ಜೈ ಪಾಡ್ರೆ ಶೆಡ್ ಮಲ್ತಿ ಶೋಕುಂಡತ ದೆನ್ನೊಲಿ ಡ್ರೆಸ್ಸುಲ ಪಾಡೊಲಿ ಒಳ್ಗೆರೆ. ಏರೇರು ತಾರೆ ಸಾಂಗುಣೆ ಏರೇರು ತಾರೆ ಸಾಂಗುಣೆ ತಾರೆ ಬುರಂಬಿಯಾಗ ಅಂದು ಕ್ಲೀನ್ ಅಲ್ಪರ್ದು ಮುರಣಿ ಪತ್ತು. ಶೇ ಬೇರೆ ಗೊಂಚೆ ಟೆನ್ಷನ್ ಪೊಪ್ಪ ಇಚ್ಚಿರುಂದಾವೆ. ಅರೆ ಇದೇ ಬಂದು ಗೊತ್ತುಂಡ. ಗೊತ್ತಿತ್ತು ಗೊತ್ತು. ಇದೇನು ಗೊತ್ತುಂಡ. ಪೆಲಕ್ಕಾಯಿ ಸಾದಿ ತೊಲಗಿ ಬಿಸ್ತದೆ. ರೆಡಿ ಇಪ್ಪೆರಕ್ಲು ಎಂಕ್ಲ ಬತ್ತನ ಗೊತ್ತಾನಂಜ ಸೆಡ್ಲು ಪೋಂಡವ ಪೈಲ ಪತ್ತೊಂದು ಬರ್ಪು ಜಿಲಿತ್ತೆ ಸೆಡ್ಲು ಅಂತಿನಾಗ. ಎಂಚಿನ ಸುಧೆ ತುಲೆ ಪಾಪುಡು ಮಿತ್ತೋದಂತೊಂದು ಬಲಾಯಾಗೆ ಅವನರ್ಪುಜಿ ಏನೆಂಚಲ ಬರ್ಪುಜಿ ಇರ್ಬಲೆ ಅಲ್ಪ ಓಡ ಓಡಲುಂಡು ತೋಜಲೆ ಆರತನ ಪೋಪೆರು ಆಡೆ ಪೋಯ ಅಲ್ಪ ಶೋಕುಂಡು ಸೀನ್ ಪಾಪುಡು ನಡಪುನ ಎಂಚ ಎಂಕ್ ಬೋಡಿಗೆ ಅತಿ ಆ ಬಾಲೆಲ್ನ ಪತ್ತೊಂದು ದೂರ ಇವು. ತಾರಾಯಿನ ಇತ್ತಕೊಂಡಾರ ಸುಲಭ, ತಾರಾಯಿನ ಇತ್ತಕೊಂಡಾರ ಸುಲಭ. ಎಂತ ಕಟ್ಟ ಕಟ್ಟ ಇದೆ ನೀರಿಗೆ ವಾಡು. ತುಲೆ ತಾರಾಯಿ. ಬತ್ತ ಇಪ್ಪು ನೀರು ಕಮ್ಮಿ ಆನೆ. ಏನು ಕುರುಂಜಿ ಬರ ಒಂದು ಬತ್ತು ಒಂದು ತಾರಾಯಿ. ನೆಲೆ ಮೀನ್ ಫಿಶ್ ಅವೇ ಫಿಶ್ ಫಿಶ್ಲುಲ್ಲ ಫಿಶ್ಲು ಈ ತಿಂದೆ ಕನಿತ್ಲ ಫಿಶ್ ಉಂಡು. ಕೇವ್ದೇರೆ ತುಲೆ ಶೋಕುದ ಪೆಲಕ್ಕಾಯಿ ಪೂರ ಕುರಿದು ಬೂರೊಂದು ತಿಂದು ಜನೇಜಿರ್ ಇದು ಶೋಕುದ ಬ್ಯೂಟಿ. ಎಂಕ್ಲ ನೀರ್ದು ಕಡತದ ಪೋಂದಿಲ್ಲ. ನಮ್ಮ ಮೊಬೈಲ್ ಪೂರ್ಜಿನ ಮೊಬೈಲ್ ಪೂರ್ಜಿನ ಅವೆನ್ನ. ಅಂತಲೇ ಮತ್ತೆ ಇಂದು ತುದೆಂಗ್ಲ ಕೇರಳ ಬೊಕ ಕರ್ನಾಟಕ ಸಂಪರ್ಕದ ಅಂಚಿ ಪಂಡ ಕರ್ನಾಟಕ ಇಂಚಿ ಬತ್ತನ ಕೇರಳ ಓಡಡೆ ಪೋಪುನು ಅಂಚಿ ಇಂಚಿ ಇಂತಲೇ ಮುಲ್ಪ ನೀರು ಅಲ್ಪ ಸ್ವಿಮ್ಮಿಂಗ್ ಮತ್ತೊಂದು ಹೇಳ್ತದೆ ಎಷ್ಟು ನೀರು ಬೋಡು ಮಕ್ಕಳು. ಆಮ ಏನೆತ್ತು ಹೇಗೆ ಆಮ. ಅಂಚಿ ಎತ್ತದ್ಲ ಅಂಡ್. ಹಾಯ್ ಲಿಶು ಲಿಶು ಕಡ್ದುಕ ಪನ್ನೊಂದುಲ್ಲ ನೀರು ದಡೆ ಪೋಯಿ ನೀರು ದಡೆ ಮಧ್ಯಾಹ್ನ ಜೇದನ ಇಜ್ಜಾಲ್ ಅಂತೂ ನೀರು ದಡೆ ಬತ್ತ. ಯೂಟ್ಯೂಬ್ ಚಾನೆಲ್ ದಾರ್ಲ ಆರ್ನ ಅಕ್ಕಲ ಪೋನುಲ್ಲೆರ್ ನೀರಿಡೆ ಕೈ ತೋಡುಡೆ ನೆಕ್ ಕೈ ತೋಡುನು ಪುದಾರು ಪೋನುಲ್ಲೆರ್ ನೆಟ್ಟೆ ರಾತ್ರಿ ಡೆಂಜಿ ಮಸ್ತ್ ತಿಕೊಂಡು ಈ ತೋಡ್ದು ಚಳಿ ಆಪುಂಡು, ಶೀತ ಆಪುಂಡು. ಈ ಕೈ ತೋಟು ನೀರು ಬೂರ್ನ ಸೀನ್ ತೋಟು ಸುದೆ ಸುಳ್ಳು ಬೊಲ್ಲ ಬಣ್ಣ ಅಂದೇತಿ ಮಿತ್ತು ಬರ್ಪುಂಡು ಈ ತೋಟ ಲೆವೆಲ್ ಬರ್ಪುಂಡು ಮಿತ್ತು. ತುಲಾಯಿ ಶೆಂಕ್ಲೆಗ್ ಉಂದು ಸಾದಿ ತೋಜಾವೊಂದುಲ್ಲ. ಬಾರಿ ಶೋಕುಡೆ ಕುಲೊಂದಿ ನಾಚಿಗೆ 30 30 ಸಾವಿರ 30 ಸಾವಿರ ಒಲ್ಪ ದೀಡ್ಬೇನ 30 ಸಾವಿರ ಉಂಡು ಸಂಬಳ. ಸೂಪರ್. ರೌಂಡ್ ಒಂದು ಇತ್ತೆ ಎತ್ತಿ ಇಲ್ಲ ಎತ್ತಿ ಜನಲ್ನ ಪೋಂದುಲ್ಲ ಒಂಜಿ ಓಲೆ ಪೂರ ಅದು ಪೋತ್ತ ಇತ್ತೆ. ಗೋಲ್ತಾರ್ ವಿನಾಯಕನಗರ ಮಂದಿರದ ಅಡೆ. ಇತ್ತೆ ಐಟೆ ತಿರ್ತೆ ತೋಟದ ಅದು ನೆಟ್ಟೆ ಬರ್ತೊಂದು ಇತ್ತೆ ಪೋಂದುಲ್ಲ ಇಲ್ಲ ಅದು ಇಂಗ್ಲ ನಾಲರೆಗೆ ಪಿದಾರ್ದ ಗಂಟೆ ಆಚೆ ಮುಕ್ಕಾಲ ಅಂಡ್ಗೆ. ಯಶೋ ನಾನು ಸೀದೆ ಇಲ್ಲಾಗೆ ಪೋಪುಂಡು. ಡೆಂಜಿ ಡೆಂಜಿ ಜೀವ ಜೀವದ ಡೆಂಜಿ. ಎನ್ನ ಸೊಂಟಡು ಹತ್ತೊಂದು ಗಟ್ಟಿಡಿ ಅಲ್ಲೇ ಮತ್ತೆ ನಿಮಿಷ ಓಡು ಓಡು ಓಡು. ಬಿಗ್. ಮಲ್ಲ ಬಿಗ್ ಉಂಡು, big big. Cleaning cleaning. Cleaning cleaning. ಅವನು ಕಾರ್ ಮಗ ಚುಚ್ಚು ಚುಚ್ಚು. Full cleaning. ಜೀವ ಜೀವದ ಜೀವ ಜೀವದ ಡೆಂಜಿ ಏನೇ ಪಟಕ ದಿಪ್ಪಲೆ ಇನ್ನು ಹೈಕ್ ಮಂಜಲು ಇಂದೆ ಪೊಲದ ಅಣ್ಣ ಬೇರೆ ಪತ್ತದಂತ ಅಂಚಂದ್ರೆ ಎದಿಕೊಂಡು ಸಿಕ್ಕಿತ ಸಿಕ್ಕಿತ. ಮಟ್ಟಕೋರಿ ಕಟ್ಟಕೋರಿ. ಅದಕ್ಕೆ ಎತ್ತಿಲ್ಲ ಡೆಂಜಿದ. ಅವು ಕೆತ್ತಿಯ ಕೆತ್ತಿದ್ನೇನಲ್ಲ. ಇದು ಪೊಣ್ಣುಂದ. ಅವ ಎಂಚ ಗೊತ್ತಾಗ್ನಿ? ಈ ಮಲ್ಲ ಕೊಮ್ಮಣದ ಪೊಣ್ಣು. ಸಿಕ್. ಆಯ್ತಾ? ಪೊಣ್ಣು ಚಾಕಿಜಿ. ಅತಿ ಅವೇ ಇಟ್ಟು ಕರಿಯಟದಂಚ ಉರುಂಡದ. ಒಂದು ಇಂಚಿನ ಮಾತದಲ್ಲ. ಇಟ್ಟಿನ ಎತ್ತರಿ ಜಿಲ್ಲು ಹೆಜ್ಜಿ. ಇಂಚಿನ ಕೆತ್ತಿದಿಲ್ಲ. ಅಂದ ಇಂದ ಆಯ್ತು ಅಂದ್ಮನೆ. ಐನ ರಕ್ಕನು. ಮುಖದೇ ಕೆತ್ತಿ ನನ್ಪುನ ಅವೇ ಅವು ಮಂಜಲ್ ಮಂಜಲ್ ಕೆತ್ತಿ ಆತ. ಶೀ ಏನು ಪಾಡ್ನ ಪೂಜಾ ಬುಕ್ಕ ಬಾರು ಆಪುಂಡು. ಕ್ಲೀನ್ ಅಲ್ಲ ನಾವು ದೆಕ್ಕಣ ಹೋಗ್ಲ ಉಂಟು. ಅವೇ ಪೋನುಂಡಿ ಆಯ್ತು. ಒಂದಕ್ಕೆಲ್ಲ ಕೈಟ್ ಆಗ್ತದ. ಫ್ರೆಶ್ ಫ್ರೆಶ್. ಓ ಇರಿ ಹಾವಳಿ ಮಾರೆ ಕೈಟ್ ಆತದ ಆಡ್ನೆ. ಇಂಚ ಡೆಂಜಿ ಆತನ ಅಂಚೇನಿ ಕೈಟ್. ಬುಕ್ಕ ಬರ್ಸತ್ ಬೊಲ್ಲತ್ತದ. ಓ ಇನ್ನೊಂಜಿ ಕೊಂಬರು ಉಂದೆಂಚದ ಎಲ್ಲ. ಓ ಆ ಸಿಕ್ಕಿತು ಎಲ್ಲ ಕತ್ತು ಅದೇಗೆ. ಆಯ್ತು ವಾಸನೆ. ಉಂಟು ಬನ್ನಿ. ಇಲ್ಲಿ ಆಂಡ್ ಡೆಂಜಿದ ಆಟ ಆಂಡ್ ಇಟ್ಟು ಅರ್ಧಲ ವೇಸ್ಟ್ ಡೆಂಜಿಡು ಅಂದ್. ಡೆಂಜಿ ಕ್ಲೀನ್ ಆಂಡು. ತೋಟದ ಡೆಂಜಿ. ಸೊ ತುಯ್ಯದ ಫ್ರೆಂಡ್ಸ್ ಇಂಥ ವೀಡಿಯೋಸ್. ಸೊ ಇಂಥ ವೀಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪುಲೆ. ಚಾನಲ್ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ friends. Bye bye, thank you for watching. ಎಲ್ಲ ತಿಕ್ಕಗ.